ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 25/4/26. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕ್ಲೆ ನಿಕುಲು ಜೋಕ್ಲೆಗಾದ ಹೊಸ ರಾಜ್ಯನು ಸ್ಥಾಪನೆ ಮಲ್ಪೆರೆ ಬಾಬಾ ದೂರ ದೇಶರ್ದು ಬೈದಿರು ನಿಕುಲಿತೆ ಸ್ವರ್ಗವು ಯೋಗ್ಯ ಹೊಂದುಲ್ಲರು. ಪ್ರಶ್ನೆ: ವಾ ಜೋಕ್ಲೆಗ್ ಬಾಪಡ ಅಕೂಟ ನಿಶ್ಚಯ ಉಂಡು ಅಕ್ಲ ಚಿಹ್ನೆದಾದ? ಉತ್ತರ: ಬಾಬರ್ದು ಒವ್ವೆ ಆಜ್ಞೆ ದಿಕ್ಕಡು ಅಕಲು ಕಣ್ಣು ಮುಚ್ಚೊಂದು ಬಾಬನ ಶ್ರೀಮತಲೆಕ ನಡತೊಂದುಪ್ಪೇರು. ಇಂದೆಟ್ ನಷ್ಟ ಪುಂದಾಲ ನಷ್ಟ ಪುಂಡೋದನ್ನ ಪನ್ಪುನ ಸಂಕಲ್ಪಲ ಬರ್ಪುಜಿ. ದೇಪಂಡ ಇಚ್ಚಿನ ನಿಶ್ಚಯ ಬುದ್ಧಿ ಜೋಕ್ಲಿಗ್ ಸ್ವಯಂ ಬಾಬನೇ ಜವಾಬ್ದಾರನ ಆದುಲ್ಲೇರು. ಅಕ್ಲೆ ನಿಶ್ಚಯದ ಬಲ ದಿಕ್ಕುನು ಸ್ಥಿತಿ ಅಡೋಲ ಬೊಕ್ಕ ಅಚಲವಾದ ಬಿಡ್ಪುನು. ಗೀತೆ ಈರೇ ಮಾತಾ ಪಿತಾ ಆದುಲ್ಲರು. ಓಂ ಶಾಂತಿ. ಇತ್ತೆ ಏರ್ನ ಮಹಿಮೆನು ಕೆಂಡರು ಏರೆನ್ನಿಕಲು ಜೋಕುಲ್ನ ವಿನಃ ಪ್ರಪಂಚಡು ಬೇತೇರ್ಲ ತಿರಿಯೊಂದಿಜೀರು. ಇಂದು ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬನ ಮಹಿಮೆಯಾದುಂಡು. ಓರಿಲಕನೆ ಬೇತೇರ್ನನೆ ಮಹಿಮೆ ಮಲ್ತಿರ್ನಲ ಸಹಾವು ವ್ಯರ್ಥವಾದ ಬಿಡ್ಕೊಂಡು. ಶ್ರೇಷ್ಠಾತಿ ಶ್ರೇಷ್ಠ ಉರಿಯೇ ಬಾಬಾದುಲ್ಲೇರು. ಅಂಡ ಬಾಬನ ಪರಿಚಯನು ಏರು ಕೊರ್ಪೇರು. ಸ್ವಯಂ ಬಾಬನ ಬತ್ತು ತನ್ನ ಬೊಕ್ಕ ಆತ್ಮದ ಪರಿಚಯನು ಕೊರ್ಪೇರು. ಓವಿಯ ಮನುಷ್ಯರಿಗೆ ಆತ್ಮದ ಪರಿಚಯ ಹೆಚ್ಚಿ ಭಲೆ ಮಹಾನ್ ಆತ್ಮ ಜೀವಾತ್ಮ ಬಂದು ಪನ್ಪೇರು. ಶರೀರನು ಬುಡ್ನಾಗ ಆತ್ಮ ಬಿದರ್ದು ಹೋಗ್ಕೊಂಡು ಬಂದು ಪನ್ಪೇರು. ಶರೀರ ಜಡಾದು ಬಿಡ್ಕೊಂಡು ಆತ್ಮ ವಿನಾಶಿ ಆದುಂಡು. ಅವೇ ಫಲ ಸಮಾಪ್ತಿಯ ಪುಜಿ. ಆತ್ಮ ಅವು ನಕ್ಷತ್ರ ಮಾದರಿಯದುಂಡು. ಅವು ಮಸ್ತ್ ಸೂಕ್ಷ್ಮ ಆದುಂಡು. ಈ ಕಣ್ಣರ್ದು ತೀಯರ ಸಾಧ್ಯ ಇಜ್ಜಿ ಮಾಂತ ಕರ್ಮಲ್ಲ ಆತ್ಮನೆ ಮಲ್ಪುಂಡು. ಅಂಡ ಪದೇ ಪದೇ ದೇಹಾಭಿಮಾನೋಡು ಬರ್ಪುನ ಕಾರಣ ಯಾನೆಂಚಿನ ಆದುಲ್ಲೆ ಯಾನೆಂದೇನು ಮಲ್ಪೆ ಬಂದು ಪನ್ಪೇರು. ವಾಸ್ತವಡು ಮಲ್ಪುನಿ ದಾದಲ ಪಂಡ ಮಲ್ಪುನಿ ಮಾತಲ ಆತ್ಮನೇ ಆದುಂಡು. ಶರೀರ ಅಂತ ಇದಕ್ಕೆ ಇಂದ್ರಿಯ ಆದುಂಡು. ನೇನು ಸಾಧು ಸಂತೆರ್ಲ ಸಹ ತೆರಿಯೊಂದೇರು. ಆತ್ಮ ಮಸ್ತು ಸೂಕ್ಷ್ಮ ಆದುಂಡು. ಅವು ಬುರುಕುಟಿದ ಮಧ್ಯರೂಪ. ಅಂಡಕ್ಲೆಗ್ ಆತ್ಮಡು ಈ ಪಾತ್ರನು ಅಭಿನಯ ಮಲ್ಪುನ ಸಂಸ್ಕಾರ ಉಂಡು ಪನ್ಪುನ ಜ್ಞಾನ ಇಜ್ಜಿ. ಆತ್ಮಡು ಸಂಸ್ಕಾರ ಒಪ್ಪುಜಿ. ಆತ್ಮ ನಿರ್ಲೇಪ ಆದುಂಡು ಬಂದು ಕೆಲವರು ಪನ್ಪೇರು. ನನ ಕೆಲವರು ಸಂಸ್ಕಾರದ ಅನುಸಾರ ಜನ್ಮ ತಿಕ್ಕೊಂಡು ಬಂದು ಪನ್ಪೇರು. ಮಸ್ತ್ ಮತ ಭೇದವುಂಡು. ವಾ ಆತ್ಮ 84 ಜನ್ಮನು ತೆತ್ತೊನೇರು ಪನ್ಪುನವು ಎರೆಗ್ಲ ತೆರಿದಿಜಿ. ನಿಗಲ ತೆರಿದಿನ ಸೂರ್ಯವಂಶೀರಿ 84 ಜನ್ಮದ ಚಕ್ರವನ್ನು ತಿರುಕೊಡಾಪನು. ಆತ್ಮನ 84 ಜನ್ಮದ ಚಕ್ರವನ್ನು ತಿರುಗದ ಪತಿತಾದುಂಟು. ಐನಿತ್ಯ ಪಾವನಾದಮ ಏರು ಮಲ್ಪೇರು. ಪತಿತ ಪಾವನ ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬಾ ಉರಿಯಾದುಲ್ಲೇರು. ಆರ್ನ ಮಹಿಮೆ ಮಾತೆರ್ದಲ ಶ್ರೇಷ್ಠವಾದುಂಡು. ಮಾತೆರ್ಲ 84 ಜನ್ಮನು ದೆತ್ತೊನು ಸೇರು. ಕಡೇಟು ಬರ್ಪುನಕ್ಲು 84 ಜನ್ಮನು ದೆತ್ತೊಂಡೆ ಸಾಧ್ಯ ಹೆಚ್ಚು ಮಾತೆರ್ಲ ಒಟ್ಟಿಗೆ ಬರ್ಪುಜೀರು. ಏರು ಸುರುಸುರುಕು ಸತ್ಯವು ಕೊಟ್ಟು ಬರ್ಪಿರೋ ಸೂರ್ಯವಂಶಿ ರಾಜ್ಯರು ಬೊಕ್ಕ ಪ್ರಜೆಗಳು ಮೊಕ್ಕಲನೆ 84 ಜನ್ಮಲು ಉಪ್ಪುಂಡು. 5 ಒಕ್ಕ ಮನುಷ್ಯರನ್ನು ಮಸ್ತ್ ವೃದ್ಧಿಯಾವುದು ಉಪ್ಪುಂಡು. ಕೆಲವರನ್ನ 83, ಕೆಲವರನ್ನ 80 ಜನ್ಮಲು ಉಪ್ಪುಂಡು. ಸತ್ಯಗೊಟ್ಟು ಪೂರ್ಣ 150 ವರ್ಷ ಆಯಸ್ಸು ಉಪ್ಪುಂಡು. ಏರ್ಲ ಬೇಗನೆ ಸೈತ ಒಪ್ಪುಚೇರು. ಈ ಪಾತ್ರನು ಬಾಬನೆ ತೆರಿಪ ರೀತ್ಯ ಏರ್ಲ ಪರಂಪಿತ ಪರಮಾತ್ಮನ ತೆರಿವಂದಿಜೇರು. ಪಾಪ ತೆರಿಪರು ಎಂಚ ನಿಕುಲು ಆತ್ಮ ಆದುಲ್ಲೆರೋ ಅಂಚನೆ ಅಲ್ಲ ಉಲ್ಲೆ. ಕೇವಲ ನಿಕುಲು ಜನನ ಮನಡು ಬರ್ಪರು ಯಾನು ಬರ್ಪುಜಿ. ಏಪ ಪತಿತ ದುಪ್ಪರೋ ಅಪಗ ಏನಾನ್ ಲೆಪ್ಪಿರು. ಏಪ ಮಸ್ತ್ ದುಃಖಿಯಾದ ಬಿಡ್ಪಿರು ಅಪಗ ಲೆಪ್ಪಿರು. ಈ ಸಮಯಡು ನಿಕಲು ಜೋಕ್ಲೆಗ್ ಶಿವ ಬಾಬಾ ಓದೊಂದುಲ್ಲೇರು. ಪರಮಾತ್ಮ ಬರ್ಪಿರು ಪನ್ಪಿನ ಎಂಚ ಒತ್ತೊನೇರು ಬಂದು ಕೆಲವರು ಕೇನುವರು. ಅಪಗ ಅಕಲೆ ತೆರಿಪಲೆ ಹೇ ಪತಿತ ಪಾವನ ಬಲೆ ಬಂದು ಮಾತ್ರ ಲೆಪ್ಪಿರು. ಆರು ನಿರಾಕಾರ ಆದುಲ್ಲೇರು. ಅರೆಗ್ ತಮ್ಮ ದಯನಂಚಿನ ಶರೀರ ಜೈತವರ ಪತಿತ ಪ್ರಪಂಚಡೆ ಬರುಡಾಪುಂಡು. ಪಾವನ ಪ್ರಪಂಚದಂತ ಬರ್ಪುಜೇರು ನೆಲ್ಲ ಸಹ ತೆರಿಪವಡಾಪುಂಡು. ಪರಮಾತ್ಮ ಎಂಚ ಆತ್ಮದ ಲೆಕ್ಕ ಈತಿ ಇಲ್ಲೇ ಬಿಂದುವಾದುಲ್ಲೇರು. ಅಂಡಾರು ಮನುಷ್ಯ ಸೃಷ್ಟಿಯ ಬೀಜರೂಪ ಜ್ಞಾನ ಪೂರ್ಣ ಆದುಲ್ಲೇರು. ಬಾಬಾ ತೆರಿಪೇರು ನಿಕ್ಲು ಏನನ್ ಪರಂಪಿತ ಪರಮಾತ್ಮ ಬಂದಲೆಪ್ಪರು. ಅವಶ್ಯವಾದ ಬರುಡತೆ ದೂರ ದೇಶಡು ಪುನಾರು ಪರದೇಶಡು ಬತ್ತಿರಂದು ಗಾಯನಲ ಉಂಡು. ಈ ತೆಂಕ್ಲು ಪರದೇಶ ಪಂಡ ರಾವಣನ ದೇಶಡು ಬೈದ ಬಂದು ಬಾಬನ ಮೂಲಕ ಇತ್ತೆ ಅರ್ಥ ಆದುಂಡು. ಸತ್ಯ ತ್ರೇತಯುಗೊಟ್ಟು ಎಂಕ್ಲು ಈಶ್ವರಿಯ ದೇಶ ಪಂಡ ಎಂಗ್ಲ ದೇಶವಿತ್ತ ಐದು ಬೊಕ್ಕ ದ್ವಾಪರದು ಪತ್ತದು ಎಂಗ್ಲು ಪರದೇಶ ಪರ ರಾಜ್ಯಡು ಬತ್ತದು ಬಿಡಪ. ವಾಮ ಮಾರ್ಗಡು ಬರ್ಪ ಐದು ಬೊಕ್ಕ ಭಕ್ತಿ ಸುರುವಾಪನು. ಸುರುಸುರುಕು ಶಿವ ಬಾಬಾ ಭಕ್ತಿ ಮಲ್ಪೆರೆ ಬಾಬಾ ಪಂಡ ಸುರುಸುರುಕು ಶಿವ ಬಾಬನ ಭಕ್ತಿ ಮಲ್ಪೆರೆ ಸುರು ಮಲ್ಪೆರೆ. ಆರು ಶಿವ ಅಕಲು ಈ ಶಿವನ ಈತ್ ಮಲ್ಲ ಲಿಂಗನು ಮಲ್ಪವೆರು. ಅಂಡ ಬಾಬಾ ಈತ್ ಮಲ್ಲ ಗಾತ್ರೋಡು ಇಚ್ಚಿರು ನಿಕುಲಿತ್ತೆ ತಿಳಿಯುಂದರ ಆತ್ಮ ಪರಮಾತ್ಮನ ಎಂಚಿನ ಅಂತರ ಉಂಟು. ಆರ ಜ್ಞಾನಪೂರ್ಣ ಸದಾ ಪಾವನ ಸುಖದ ಸಾಗರ ಆನಂದ ಸಾಗರ ಆದುಲ್ಲೇರು. ಇಂದು ಪರಮಾತ್ಮನ ಮಹಿಮೆ ಅತ್ತೆ. ಹೇ ಪತಿತ ಪಾವನ ಬಲೆ ಬಂದಲೆಪ್ಪಿರು. ಆ ಪರಂಪಿತ ಕಲ್ಪ ಕಲ್ಪಲ ಬರ್ಪಿರು. ದೂರ ದೇಶದ ಯಾತ್ರಿಕನ್ಲೆಪ್ಪಿರು. ಅದನ್ನ ಮಹಿಮೆ ಪನ್ಪಿರು. ಬ್ರಹ್ಮ ಸರ್ವಸ್ಥಿತಿನಂತೂ ಲೆಪ್ಪುಚೇರು. ನಿರಾಕಾರ ಪರಮಾತ್ಮನೆ ಲೆಪ್ಪಿರು. ದೂರ ದೇಶಡುಪ್ಪುನ ಭಾವನೆ ಪರ ದೇಶಡು ಬಲೆ ದೇಪಂಡ ಇಂಕ್ಲು ಮಾತ್ರ ಪತಿತಾದ ಬುರ್ತ ಬಂದು ಆತ್ಮ ಲೆಪ್ಪುನು. ಏಪ ರಾವಣ ರಾಜ್ಯ ಸಮಾಪ್ತಿ ಅವಡಾಪುಂಡು ಅಪಗಣಿಯನ್ ಬರ್ಪೆ ಎನ್ನ ಸಂಗಮಿ ಕೊಟ್ಟು ಬರ್ಪೆ ಇಂದು ಈರೆಗ್ಲ ತಿಳಿದಿಸಿ. ಆರು ಪರಮಾತ್ಮ ಬಿಂದು ಅದಲ್ಲಿರು ಬಂದು ಪನ್ಪಿರು. ಇತ್ತೆತ್ತೆ ಮನುಷ್ಯರು ಆತ್ಮನೇ ಪರಮಾತ್ಮ ಪರಮಾತ್ಮನೇ ಆತ್ಮ ಬಂದು ಬಂದು ಉಡ್ಪಿರು. ಅಂಡ ಆತ್ಮನೇ ಪರಮಾತ್ಮ ಇರ ಸಾಧ್ಯ ಜಿ ಆತ್ಮ ಪರಮಾತ್ಮ ರಡ್ಡು ಜನ ಬೇತೆ ಬೇತೆ ಆದುಲ್ಲೇರು. ರಡ್ಡು ಜಂತ ರೂಪಲ ಒಂಜೆ ಆದುಂಡು ಅಂಡ ಆತ್ಮ ಪತಿತ ಆದುಂಡು. 84 ಜನ್ಮದ ಪಾತ್ರನ ಅಭಿನಯ ಮಲ್ಪಡಾಪುಂಡು. ಪರಮಾತ್ಮ ಜನನ ಮರಣ ರಹಿತ ಆದುಲ್ಲೇರು. ಒಂಜಿ ವೇಳೆ ಆತ್ಮನೆ ಪರಮಾತ್ಮ ಬಂದು ಪನ್ಪುನ ಅಂಡ ಸತೋ ಪ್ರಧಾನ ಪರಮಾತ್ಮೆ ಸತೋ ಪ್ರಧಾನ ತಿರು ಬರ್ಪಿರಿ. ಸಾರಿ ಪರಮಾತ್ಮೆ ತಮೋ ಪ್ರಧಾನ ತಿರು ಬರ್ಪಿರಿ ಇಂದು ಸಾಧ್ಯ ಇಚ್ಚಿ. ಬಾಬಾ ತಿರುಪೇರಿಯನ್ನು ಸರ್ವ ಆತ್ಮರ ಸೇವೆ ಮಲ್ಪೆರೆ ಬರ್ಪೆ ಎನ್ನ ಜನ್ಮ ಎಪ್ಪಲ ಪಂಡ್ರೆ ಪುಚಿ. ಎನ್ ನರಕವಾಸಿನ ಸ್ವರ್ಗವಾಸಿಯಾದ ಮಲ್ಪೆರೆಗಾದೆ ಬರ್ಪೆ ಪರದೇಶಡು ತಮ್ಮ ಸ್ವರ್ಗ ಸ್ಥಾಪನೆ ಮಲ್ಪೆರೆ ಬಾಬಾ ವೈದ್ಯರು. ಬಾಬಾನೆ ಬತ್ತದು ಎಂಕ್ಲಿನ ಸ್ವರ್ಗೋಗಿ ಯೋಗ್ಯಾದ ಮಲ್ಪಿರು. ಬಾಬಾ ಇನ್ನೆಲ್ಲ ತೆರಿಪದಿರು. ಮಾತ ಆತ್ಮದ ಪಾತ್ರ ಬೇತೆ ಬೇತೆಯಾದನು. ಪರಮಾತ್ಮೆ ಜನನ ಮರಣ ರಹಿತ ದುಲ್ಲಿರು. ಆರು ಅವಶ್ಯವಾದ ಬರ್ಪಿರು. ಐನದವರನ್ನು ಶಿವ ರಾತ್ರಿನ ಆಚರಣೆ ಮಲ್ಪಿರು. ಆಂಡ ಅಕಲು ಏಪ ಆರು ಏಪ ಬತ್ತಿರು ಪನ್ಪೆನ್ ತೆರಿಯೊಂದು ಚೇರು. ಅಂಚನೆ ಶಿವ ಜಯಂತಿನ ಆಚರಣೆ ಮಲ್ತೊಂದು ವೈದ್ಯರು. ಅವಶ್ಯವಾದ ಸ್ವರ್ಗ ಸ್ಥಾಪನೆ ಮಲ್ಪೆರೆ ಸಂಗಮಗೊಟ್ಟೆ ಬತ್ತದು ಪೋಡು. ಪತಿ ತೀರಣ ಪಾವನ ಮಲ್ಪೆರೆ ಅವಶ್ಯವಾದ ಸಂಗಮಗೊಟ್ಟೆ ಬರಪಿರತ್ತೆ. ಪಾವನ ಸೃಷ್ಟಿ ಸ್ವರ್ಗವಾದುಂಡು. ಪತಿತ ಪಾವನ ಬಲೆ ಬಂದು ಲೆಪ್ಪೀರು. ಆಯ್ನದವರ ಅವಶ್ಯವಾದ ಪತಿತ ಪ್ರಪಂಚದ ವಿನಾಶದ ಸಮಯ ಅದಪ್ಪುಂಡು. ಅಪಗನೆ ಪಾವನ ಪ್ರಪಂಚ ಸ್ಥಾಪನೆ ಮಲ್ಪಿರು. ಯುಗ ಯುಗೊಟ್ಟು ಬರ್ಪುಚೇರು. ಬಾಬಾ ತೆರಿಪೇರಿಯಾನ್ ಸಂಗಮಿಗಟ್ಟೆ ಬತ್ತದು ಪತಿತ ಪ್ರಪಂಚನು ಪಾವನ ಮಲ್ಪಡ. ಇದು ಪರದೇಶ ರಾವಣನ ರಾಜ್ಯ ಆದುಂಡು. ಅಂಡ ಇತ್ತೆ ರಾವಣ ರಾಜ್ಯ ನಡತೊಂದುಂಡು. ಪನ್ಪಣ್ಣೆ ಓಯ್ ಮನುಷ್ಯರು ತೆರಿಯೊಂದು ಚೇರು. ಏ ಪೊರ್ದಿಂಚಿ ಈ ರಾವಣ ರಾಜ್ಯ ಸುರುವಾಪುಂಡು ಪನ್ಪಣ್ಣೆ ತೆರಿಯೊಂದು ಚೇರು. ಸುರುಸುರುಕು ಮುಖ್ಯ ಪಾತ್ರದಾದ ಪಂಡ ಆತ್ಮ ಬೊಕ್ಕ ಪರಮಾತ್ಮನ ರಹಸ್ಯವನ್ನು ತೆರಿಪೋಡಾಪುಂಡು. ಐದು ಬೊಕ್ಕ ಆರು ಕಲ್ಪದ ಸಂಗಮಿಗೊಟ್ಟು ಪಾವನ ಮಲ್ಪೆರೆ ಬರ್ಪೆರೆ ಪನ್ಪಣ್ಣೆ ತೆರಿಪೋಡಾಪುಂಡು. ಈ ಕೆಲಸ ಆರ್ನನೇ ಆದುಂಡು ಶ್ರೀಕೃಷ್ಣನತ್ತು. ಶ್ರೀಕೃಷ್ಣ ಅಂತೂ ಸ್ವಯಂ 84 ಜನ್ಮ ತಂದು ತೀರ್ತಿ ಚಪ್ಪು. ಸೂರ್ಯವಂಶೀಯರು ಮಾತೆಲ್ಲ ತೀರ್ತಿ ಚಪ್ಪಿರು. ವೃಕ್ಷ ಅರ್ಧ ತಾಜ ಅರ್ಧ ಪರತಾದು ಪೂಜೆ ಮಾತೆರ್ನಲ ಜಡ ಜಡೀಭೂತ ಸ್ಥಿತಿ ಅದುಂಡು. ಮನುಷ್ಯರಿಗೆ ಕಲ್ಪದ ಆಯಸ್ಸದ ಬಗ್ಗೆಲ ತೆರಿದಿಸಿ ಶಾಸ್ತ್ರಡು ಆಯಸ್ಸನ್ನು ಮಸ್ತ್ ಉದ್ದಗಲವಾದ ಬರೆದು ಬಿಡ್ತೇರು. ಇನ್ನೇನು ಭಾವನೆಗೊಳ್ಳದು ತೆರಿಪೇರು. ಇಂದಿಟ್ಟು ಪಕ್ಕ ಹೂವು ಪ್ರಶ್ನೆ ಬರ ಸಾಧ್ಯ ಇಚ್ಚಿ. ರಚಯಿತ ಬಾಬಾ ಸತ್ಯವನ್ನು ತೆರಿಪೇರು. ಎಂಕ್ಲು ಇದೊಂಜಿ ಜನ ಬೀಕೆಲುಲ್ಲ ಮಾತೆರ್ಲ ಒತ್ತನೇರು. ಐದವರ ಅವಶ್ಯವಾದ ಉಲ್ಲರು. ಐದವರ ಒತ್ತುನೀರು ದುಂಬು ಪೊಯ್ಲಕನೆ ಯಪ ನಿಶ್ಚಯ ದುಪ್ಪುನ ಅಪಗ ಅರ್ಥಲಾಪನು. ಸುರುಸುರುಕು ಮನುಷ್ಯರಿಗೆ ತೆರಿಪೋಡಾಪನು. ಪರಂಪಿತ ಪರಮಾತ್ಮ ನಿರಾಕಾರೆ ದೂರ ದೇಶಗಳು ವೈದ್ಯರು. ಅಂಡ ಏರ್ನ ಶರಡು ಬರ್ಪೇರು ಸೂಕ್ಷ್ಮ ತೊಂಡು ಬತ್ತದು ಇಂಚಿನ ಮಲ್ಪೇರು ಅವಶ್ಯವಾದ ಮುಲ್ಪನೆ ಬರೋಡಾಪುಂಡು ಪ್ರಜಾಪಿತ ಬ್ರಹ್ಮಲ ಮುಲ್ಪನೆ ಬೋಡು ಬ್ರಹ್ಮ ಏರು ಪನ್ಪೆಲ್ಲ ಸಹ ಬಾಬಾ ತಿರಿಪೇರು ಏರಡೆಯಾನ್ ಪ್ರವೇಶ ಮಲ್ತದೇನೋ ಆರ ಸಹ ತಮ್ಮ ಜನ್ಮನ್ನು ತೆರಿಯೊಂದಿಚ್ಚಂಡು ಐನದವರ ಜೋಕುಲು ತೆರಿಯೊಂದಿರು ಏಪಯಾನ್ ದತ್ತು ಮಲ್ತೊನೇನೋ ಅಪಗ ಜೋಕುಲಾಪೇರು ಯಾನಿ ಸಾಕಾರ ಬಾಬನ ಸಹಿತವಾದ ಜೋಕುಲೆ ತಿರಿಪವೆ ನಿಕುಲು ತಮ್ಮ ಜನ್ಮನ್ನೇ ಮರೆತು ಬಿಡ್ತಾರೆ. ಇತ್ತೆ ಸೃಷ್ಟಿ ಚಕ್ರ ಮುಕ್ತಾಯ ಒಂದುಂಡು ಕೂಡ ಪುನರಾವರ್ತನೆ ಒಂದುಂಡು. ಯಾನ್ ರಾಜಯೋಗನು ಕಲ್ಪಯರೆ ಪಾವನ ಆದ ಮಲ್ಪೆರೆ ಬೈತೆ ಪಾವನ ಎರೆ ಹೂವಿ ಮಾರ್ಕ ಹೆಚ್ಚಿ ಒಂಜಿ ವೇಳೆ ಮನುಷ್ಯರು ಈ ರಹಸ್ಯವನ್ನು ತೆರಿಯೊಂದೆರಡ ಗಂಗೆ ಮೇಳ ಇಂಚಿನಟ್ಟು ನೀಯರ ಪೋಯರೆ ಸಾಧ್ಯ ಇಚ್ಚಾರ. ಈ ನೀರ್ದ ಸುದೆಕ್ಲೆಡು ಸದಾ ಮಿಯೊಂದೆ ಉಪ್ಪೇರು ದ್ವಾಪರದು ಪತ್ತದು ಮಲ್ತೊಂದೇ ಬೈದರು. ಗಂಗೆಡು ಮುರ್ಕುನೆರ್ದವರ ಪಾಪ ನಾಶಾಪನು ಬಂದು ತೆರಿಯೊನೇರು ಅಂಡ ಏರ್ನಲ ಪಾಪ ನಾಶ ಆದಪುಜಿ. ಸುರುಸುರುಕು ಆತ್ಮ ఒక ಪರಮಾತ್ಮನ ರಹಸ್ಯವನ್ನು ತೆರಿಪಲೆ. ಆತ್ಮನೇ ಪರಮಾತ್ಮನ ಬಾಬನ ಲೆಪ್ಪೇರು. ಆರ ನಿರಾಕಾರದುಲ್ಲಿರು ಆತ್ಮನ ನಿರಾಕಾರದುಂಡು. ಈ ಕರ್ಮೇಂದ್ರದ ಮೂಲಕ ಆತ್ಮ ಲೆಪ್ಪುಂಡು. ಭಕ್ತಿರ್ದು ಬೊಕ್ಕ ಭಗವಂತೆ ಬರಡಾಪುಂಡು. ಇಂದು ಸಹ ಡ್ರಾಮಡ್ ಪಾತ್ರ ಉಂಡು. ಬಾಬಾ ತಿರುಪೇರಿಯನ್ನು ಹೊಸ ಪ್ರಪಂಚ ಸ್ಥಾಪನೆ ಮಲ್ಪೆರೆ ಬರಡಾಪುಂಡು. ಶಾಸ್ತ್ರೋಡ್ಲ ಉಂಡು ಭಗವಂತನ ಸಂಕಲ್ಪ ಬತ್ತನು ಬಂದು ಐದವರ ಅವಶ್ಯವಾದ ಡ್ರಾಮ ಪ್ಲಾನಾನುಸಾರ ಸಂಕಲ್ಪ ಬತ್ತುಕೊಡು. ಸುರುಕಿ ಪಾತ್ರವನ್ನು ತೆರೆಯುನು ಜೇಲು ದಿನ ಪ್ರತಿದಿನ ತೆರಿಪೊಂದು ಹೋಗಿರು. ಯಾನ್ನೆಗ್ಲಿಗೆ ಹೊಸ ಹೊಸ ಗುಹ್ಯ ಪಾತ್ರವನ್ನು ತೆರಿಪವೆ ಕೇಳೊಂದು ಕೇಳೊಂದು ತೆರೆಯೊಂದು ಪೋಪರು. ಶಿವಬಾಬಾ ಓದವೇರು ಬಂದ ಸುರುಕು ಪಣನಿಚ್ಚಲು ಇತ್ತೆಂತು ಎಡ್ಡೆ ಅರ್ಥ ಮಲ್ತೊಂದಿರು. ನಲ್ಲ ತೆರೆಯ ನಾವು ಮಸ್ತುಂಡು ಏರೆಗೆ ಎಂಚ ತಿರಿಪೌಡ್ ಮನ್ಪಿನ ಬಾಬಾ ನಿತ್ಯಲ ತೆರಿಪೊಂದು ಉಪ್ಪಿರು. ಸುರುಕು ಬೇಹದ್ದದ ಬಾಬಾ ತೆರಿಪೇರು ಬಂದಿತ್ತಂಡ ಆರ ಅವಶ್ಯವಾದ ಸತ್ಯನ ತೆರಿಪೇರು ಬಂದ ನಿಶ್ಚಯ ಉಪ್ಪಾಡು. ಇಂದೆಟ್ ತಪ್ಪಿ ಪಾಪನ ಪಾತೆರೆಜ್ಜಿ ಕೆಲವು ಜೋಕುಲು ಪಕ್ಕ ಉಳ್ಳೇರು ಕೆಲವರು ಕಚ್ಚಾ ಉಳ್ಳೇರು. ಕಚ್ಚಾ ಆದಿತ್ತಂಡ ಅಕಲು ಏರೆಗ್ಲ ತೆರಿಪೇರು ಸಾಧ್ಯ ಇಜ್ಜಿ ಸಾಲಿಡ್ಲ ನಂಬರ್ ವರುಪೇರು. ಮುಲ್ಪ ಮಸ್ತಿ ಜನಕ್ಕೂ ಈ ಸಂಶಯ ಬರ್ಕೊಂಡು ಪರಂಪಿತ ಪರಮಾತ್ಮನೆ ಬದದು ಓದವೇರು ಬಂದು ಎಂಕ್ಲು ಎಂಚ ತೆರಿಯು ನಾವು. ದೇಪಂಡ ಶ್ರೀಕೃಷ್ಣೆ ಜ್ಞಾನವನ್ನು ತೆರಿಪಯ ಬಂದು ಅಗ್ಲ ಬುದ್ಧಿಡುಂಡು. ಅಂಡ ಪತಿತ ಪ್ರಪಂಚದಂತೂ ಕೃಷ್ಣೆ ಬರ ಸಾಧ್ಯ ಜೈನದವರ ಅಕ್ಲೆ ಸಿದ್ಧಮಂತು ತೆರಿಪಲೆ. ಪತಿತ ಪ್ರಪಂಚ ಬಕ್ಕ ಪತಿತ ಶರೀರ ಪರಮಾತ್ಮ ಬರಡ ಬಾಬಾ ಇನ್ನೆಲ್ಲ ತೆರೆಯೋನರು. ಪ್ರತಿಯೊರನ ಬುದ್ಧಿಲ ತಮ್ಮ ತಮ್ಮದೇ ಆದುಂಡು. ಕೆಲವರಂತೂ ಮಸ್ತ್ ಬೇಗನೆ ತೆರೆಯುನರು. ಏತು ಸಾಧ್ಯನೋ ಆತ ತೆರಿಪದು ಕೊರಡಾಪನು. ಬ್ರಾಹ್ಮಣರು ಮಾತ್ರ ಒಂಜಿ ರೀತಿ ಪೂಜೆರು. ಅಂಡ ಜೋಕ್ಲೆಡ ಮಸ್ತ್ ದೇಹಾಭಿಮಾನ ಉಂಟು. ಬಾಬಲ ಸಹ ತೆರೆಯುಂದೇರು. ಜೋಕ್ಲೆಡ ನಂಬರ್ ವಾರುಳ್ಳೇರು. ಬಾಬನ ಆದೇಶದಲಕ ಜೋಕುಲು ನಡ್ಕೊಡಾಪನು. ಮಲ್ಲ ಬಾಬಾ ಇಂಚಿನ ಪನ್ಪೆರು ಐನು ಪಾರಣ ಮಲ್ಪಡತ್ತೆ. ಗುರುಕುಲ ಮತನಂತೂ ಪಾರಣ ಮಲ್ತೊಂದು ಬೈದರು. ಇತ್ತೆ ವಾ ಬಾಬಾ ಸೊರ್ಗುಡು ಲೆತ್ತೊಂದು ಪೋಪನ ಆರಾದುಲ್ಲಿರು. ಆರ್ನ ಪಾತೆರನಂತೂ ಕಣ್ಣು ಮುಚ್ಚಿದು ಒತ್ತ ನೋಡತ್ತೆ. ಅಂಡ ಈತ ನಿಶ್ಚಯ ಬುದ್ಧಿ ದಾಖಲಜ್ಜಿ ಭಲೆ ಐಟು ಲಾಭ ಆವಡು ನಷ್ಟ ಆವಡು ಅಂಡ ಒತ್ತ ನೋಡು ತೆರೆಯೋನುಡು. ಭಲೆ ಐಟು ನಷ್ಟ ಎರೆ ನಷ್ಟ ಅವು ಅಂಡಲ ಸಹ ಬಾಬಾ ತಿರುಪೇರು ಜೋಕ್ಲೆ ಎಂಕ್ಲೆಗ್ ಶಿವ ಬಾಬನೆ ಓದ ಪನ್ಪೇರು ಬಂದು ತೆರೆಯೊನ್ಲೆ ಬ್ರಹ್ಮ ಬಂದು ತೆರೆಯೋನಚ್ಚಿ. ಶಿವ ಬಾಬನೆ ಜವಾಬ್ದಾರ ಆದುಪ್ಪೇರು. ಶಿವ ಬಾಬಾಗಿಂದು ರಥ ಆದುಂಡು. ಆಯ್ದವರಾರ ಸರಿ ಮಲ್ಪೇರು. ಜೋಕ್ಲಿಯನ್ನು ಕುಲ್ತೆ ಆಯ್ನದವರ ಸದಾ ಶಿವ ಬಾಬನೆ ತೆರಿಪೇರು. ಬೆಳಗ್ಗೆ ದಾಲ ಗೊತ್ತಿಜ್ಜಿ ಬಂದೆ ತೆರೆಯೊನ್ಲೆ ಒಂಜಿ ಕಡೆ ನಿಶ್ಚಯ ದೀವಡು. ಎನ್ನ ಪಾತೆರು ನಿಕಲು ಪಾಲನೆ ಮಲ್ತೊಂದು ಇತ್ತೆರಡ ನಿಕಲ ಕಲ್ಯಾಣ ಒಂದು. ಒಂಜಿ ವೇಳೆ ಬ್ರಹ್ಮ ಬಾಬಾ ಇಂಚಿನ ಆಂಡಲ ತೆರಿಪೇರ ಸಹಾಯಕ್ಕೆ ಅಂಜವಾಬ್ದಾರ ಆದುಲ್ಲೆ. ನಿಕ್ಲು ಜೋಕುಲು ಚಿಂತೆ ಮಲ್ಪುರ್ಚಿ ಶಿವಬಾಬನು ನೆನಪು ಮಲ್ಪುನವರ ಸ್ಥಿತಿ ನಲ್ಲ ಪಕ್ಕ ಅದು ಬಡ್ಕೊಂಡು ನಿಶ್ಚಯ ವಿಕರ್ಮಲ ವಿನಾಶ ಆಪುಂಡು. ಬಲಲ ದಿಕ್ಕುಂಡು. ಬಾಬನ ಏತ ನೆನಪು ಮಲ್ಪರು ಆತ ಹೆಚ್ಚ ಬಲ ದಿಕ್ಕುಂಡು. ಏರು ಶ್ರೀಮಂತಲಕ ನಡೆತದ ಸರ್ವಿಸ್ ಮಲ್ಪರು ಅಕುಲು ಶ್ರೇಷ್ಠ ಪದವಿಯನ್ನು ಪಡೆಪೇರು. ಮಸ್ತ್ ಜಂಟ ಮಸ್ತ್ ದೇಹಾಭಿಮಾನ ಉಪ್ಪುಂಡು. ಬಾಬನ ತುಲೆ ಮಾತ ಜೋಕುನೊಟ್ಟಿಗೆ ಏತು ಪ್ರೀತಿಯುತ್ತ ನಡಪೇರು. ಮಾತೆರನೊಟ್ಟಿಗೆ ಪಾತೆರದೊಪ್ಪಿರು. ಜೋಕುನೊಟ್ಟಿಗೆ ಕೇನುವರು ಆರಾಮಾದ ಕುಲ್ದಾರ. ಒವ್ವೇ ತೊಂದರೆ ಇಜ್ಜತ್ತೆ. ಜೋಕುಲ ಮಿತ್ತು ಪ್ರೀತಿ ಉಪ್ಪುಂಡು. ಬೇಹದ್ದದ ಬಾಬಾಗ ಜೋಕುಲ ಪ್ರತಿ ಮಸ್ತ್ ಮಸ್ತ್ ಪ್ರೀತಿ ಉಪ್ಪುಂಡು. ಏರೇತು ಶ್ರೀಮಂತಲಕ ಸರ್ವಿಸ್ ಮಲ್ಪೆರು ಐತನುಸಾರ ಪ್ರೀತಿ ಉಪ್ಪುಂಡು. ಸೇವೆಡೆ ಲಾಭ ಉಂಡು. ಸೇವೆಗಾದ ತಮ್ಮ ಮೂಲೆ ಮೂಲೆಯನ್ನು ಉಪಯೋಗ ಮಲ್ಪಡಾಪುಂಡು. ಒವ್ವೇ ಸೇವೆಯನ್ನು ಮಲ್ತೊಂದು ಇತ್ತಡ ಮಕ್ಕಳು ಮಸ್ತ್ ಎಡ್ಡೆ ಬಾಲೆ ಬಂದು ಅಂಚಿನಕುಲು ಬಾಬನ ಹೃದಯಡ್ಲ ಉಪ್ಪುವೆರು ಆಂಡ ನಡತೊಂದು ನಡತೊಂದು ಕೆಲವೆರ್ನ ಮಿತ್ತ್ ಗ್ರಹಚಾರ ಪುಂಡುಂಡು. ಮಾಯದ ಹೋರಾಟ ನಡತೊಂದೇ ಉಪ್ಪುಂಡು. ಗ್ರಹಚಾರದ ಕಾರಣ ಕೂಡ ಜ್ಞಾನನು ದೆತೊನುಜೆರು. ಕೆಲವರಂತೂ ಕರ್ಮನ ಸೇವೆನು ಅವಿಶ್ರಾಂತಾದ ಮಲ್ಪುವೆರು. ಮಾತೆರೆನ್ಲ ಸುಖಧಾಮದ ಮಾಲೀಕಾದ್ ಮಲ್ಪುನವು ನಿಕಲ್ನ ಕರ್ತವ್ಯ ಆದುಂಡು. ಏರೆಗ್ಲ ದುಃಖನು ಕೊರ್ರೆ ಬಲ್ಲಿ. ಜ್ಞಾನ ಇಜ್ಜಂದೆ ಇತ್ತ್ಂಡ ಮಸ್ತ್ ದುಃಖ ಕೊರ್ಪೆರ್. ಐರ್ದ್ ಬೊಕ್ಕ ಏತಾಂಡಲ ತೆರಿಪರೆ. ಅಕುಲು ತೆರಿಯುನಜೆರ್. ಸುರು ಸುರುಕು ಆತ್ಮ ಬೊಕ್ಕ ಪರಮಾತ್ಮನ ತಿಳುವಳಿಕೆ ಕೊರಡಾಪುಂಡು. ಎಂಚ ಆತ್ಮಡ್ 84 ಜನ್ಮದ ಪಾತ್ರ ಜಿಂಜಿದುಂಡು. ಅವು ಅವಿನಾಶಿ ಪಾತ್ರ ಆದುಂಡು. ಅವು ಏಪೊಗುಲ ಬದಲಾಪುಜಿ. ಡ್ರಾಮಡ್ ನಿಗದಿಯಾದುಂಡು. ಈ ನಿಶ್ಚಯ ಉಪ್ಪುನಕುಲು ಏಪಲ ಗದ್ದುಜೆರ್. ಮಸ್ತ್ ಜೋಕುಲು ಗದ್ದುವೆರ್. ಅಂತಿಮಡ್ ಏಪ ಬಿದಿರ್ದ ಕಾಡಗ್ ಸೂ ಬೂರುಂಡೋ ಅಪಗ ಅಚಲಾದ್ ಬುಡ್ಪೆರ್. ಇತ್ತೆಂತು ಮಸ್ತ್ ಯುಕ್ತಿರ್ದ್ ತೆರಿಪಾವೊಡಾಪುಂಡು. ಎಡ್ಡೆಡ್ಡೆ ಜೋಕುಲು ಸೇವೆಡ್ ತತ್ಪರರಾದ್ ಉಪ್ಪುವೆರ್. ಬಾಬನ ಹೃದಯಡ್ ಉಪ್ಪುವೆರ್. ಮಸ್ತ್ ತೀಕ್ಷ್ಣವಾದ್ ದುಂಬು ಪೋವೊಂದು ಉಪ್ಪುವೆರ್. ಮಸ್ತ್ ಪರಿಶ್ರಮ ಮಲ್ಪುವೆರ್. ಅಕ್ಲೆಗ್ ಸರ್ವಿಸ್ದ ಮಸ್ತ್ ಉಮ್ಮಂಗ ಉಪ್ಪುಂಡು. ಏರೆಡ ವಾ ಗುಣ ಉಂಡೋ ಐನ್ ಬಾಬಾ ವರ್ಣನೆ ಮಲ್ಪುವೆರ್. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗು ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆಗ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಸೇವೆಡು ಮೂಲೆ ಮೂಲೆಯನ್ನು ಉಪಯೋಗ ಮಲ್ಪೊಡಾಪುಂಡು. ಓವ್ವೇ ಪಾತೆರಡು ಸಂಶಯ ಬರವಲ್ಲಿ. ಮಾತೆರೆಗ್ಲ ಸೇವೆರ್ದ್ ಸುಖನೆ ಕೊರಡಾಪುಂಡು. ದುಃಖನತ್ತು. ರಡ್ಡ್ ನಿಶ್ಚಯದ ಬಲೊರ್ದು ತಮ್ಮ ಸ್ಥಿತಿನ ಅಡೋಲ ಮಲ್ತೊನೊಡಾಪುಂಡು. ವಾ ಶ್ರೀಮತ ದಿಕ್ಕುನೋ ಐಟ್ ಕಲ್ಯಾಣ ಸಮಾವೇಶ ಆದುಂಡು. ದೇಪಂಡ ಬಾಬಾ ಜವಾಬ್ದಾರಾದುಲ್ಲೆರ್. ಆಯ್ನದವರ ಓವ್ವೇ ಪಾತೆರಡು ಚಿಂತೆ ಮಲ್ಪೆರಬಲ್ಲಿ. ವರದಾನ ಯೋಗಯುಕ್ತ ಸ್ಥಿತಿಯ ಮೂಲಕ ಸೂಕ್ಷ್ಮ ತನ್ನ ಕಠಿಣವಾದ ಬಂಧನವನ್ನು ಎದುರಿಸುವ ಒಂದು ಬಂಧನ ಮುಕ್ತ ಭಾವ. ಯೋಗಯುಕ್ತವಲೆ ಆತನ ಯೋಗಯುಕ್ತ ಅದು ಪುನರ್ದ ಚಿಹ್ನೆಯಾದುಂಡು ಬಂಧನ ಮುಕ್ತ ಅದು ಪುನಃ. ಯೋಗಯುಕ್ತರು ಆಪನಿಟ್ಟು ಮಸ್ತ್ ಮಲ್ಲ ಅಂತಿಮ ಬಂಧನ ಪಂಡ ಸ್ವಯಂನ ಬುದ್ಧಿವಂತೆ ಬಂದು ತೆರೆಯೊಂದು ಶ್ರೀಮತನು ತಮ್ಮ ಬುದ್ಧಿದ ಚಮತ್ಕಾರ ಬಂದು ತೆರೆಯುನವು ಪಂಡ ಶ್ರೀಮತುಡು ತಮ್ಮ ಬುದ್ಧಿನ ಸೇರ್ಪಡೆ ಮಲ್ಪುನವು ಇಂದಕ್ಕೆ ಬುದ್ಧಿದ ಅಭಿಮಾನ ಬಂದು ಪನಡವು. ರಡ್ಡ್ ಏಪ ಏರೆ ಬಲಹೀನತೆದ ಸನ್ನೆ ಮಲ್ಪಿರು ಅತ್ತಂಡ ಹಾಲನ್ನು ಮಲ್ಪಿರು. ಒಂಜಿ ವೇಳೆ ಆ ಸಮಯಡ್ ಒಂತೆ ವ್ಯರ್ಥ ಸಂಕಲ್ಪನೆ ನಡಪುಂಡು ಪಂಡರ್ನಲ ಸಹ ಬಂಧನ ಆದುಂಡು. ಏಪ ಇಂದು ಮಾತ ಬಂಧನವನ್ನು ಎದುರಿಸ ಒಂದು ಸೋಲು ಗೆಲುವು ನಿಂದ ಸ್ಥಿತಿಟ್ಟು ಸಮಾನ ಸ್ಥಿತಿಯಾದ ಮಲ್ತೊನರು ಅಪಗ ಸಂಪೂರ್ಣ ಬಂಧನ ಮುಕ್ತರು ಬಂದ ಪನ್ನಡಾಪುಂಡು. ಸ್ಲೋಗನ್ ಸುರುಕು ಯೋಚನೆ ಮಲ್ಪುಲ ಐದು ಬೊಕ್ಕ ಮಲ್ಪುನನಿ ಜ್ಞಾನಿ ಆತ್ಮನ ಗುಣವಾದುಂಡು. ಅವ್ಯಕ್ತ ಸೂಚನೆ ಮಹಾನಾಯರ ಮಧುರತೆ ಬೊಕ್ಕ ನಮ್ರತೆದ ಗುಣ ಧಾರಣೆ ಮಲ್ಪುಲೆ. ಎಂಚ ಅಪರಿಚಿತ ಬಾಲೆ ಸಮಸ್ಯೆ ಆದುಪ್ಪುನ ವಸ್ತುನು ಆಟಿಕೆ ಗೊಂಬೆ ಬಂದು ತೆರಿವು ನೆರೆದವರ ಐಕೆ ಇಂಚಿನಾಂಡಲ ಕೊರ್ದು ಬಿಡಾಪುಂಡು. ಇಂಚಿನ ಅಲ್ಪಕಾಲದ ಮಾನ ಮರ್ಯಾದೆ ಅತ್ತಂಡ ಅಲ್ಪಕಾಲದ ಇಚ್ಛೆ ದೇವನು ಅಕ್ಲಿಗೆ ಮಾನ್ಯತೆ ಕೊರ್ದು ಸ್ವಯಂ ನಿರ್ಮಾಣ ಆದುಬಿಟ್ಲೆ. ಆ ಸಮಯ ಒಂಜಿ ವೇಳೆ ಅಕಲಿಗೆ ಶಿಕ್ಷಣ ಕೊರಿಯರಡ ಘರ್ಷಣೆ ಆದುಪ್ಪುಂಡು. ಐಕಾದು ಇಂಚಿನ ಸಮಯ ಯುಕ್ತಿಯುಕ್ತ ನಡತೆರ್ದು ಪರೋಪಕಾರಿಯಾದ ಕ್ಷಮ ಭಾವರ್ದು ಸನ್ಮಾನ ಕೊರ್ದು ಸುರುಕು ಅಕ್ಲಿನ ತಿಳುವಳಿಕೆ ಇತ್ತಿನಕ್ಲಾದ ಮಲ್ಪುಲೆ. ಒಯ್ದಕ್ಲು ಸ್ವಯಂ ಅನುಭವ ಮಲ್ಪಡು ಇಂದು ಹಾನಿಕರವಾದ. ಚ ಓಂ ಶಾಂತಿ.